ಕಂಬಳ ಇತ್ತೆ ಜಾಸ್ತಿ. ಎಡ್ಡೆ. ಕ್ರಮಣೆ ಬಾರಿ ಪರ್ಲು. ಕಂಡೋ ಕಂಬಳ. ಅವೊಂದು ನಮೂನೆ ಬೇತೆ, ಇಂದೊಂದು ನಮೂನೆ ಬೇತೆ. ದುಡ್ಡು ಬಡ ಸಾಂಗ್ ಬೇರೆ ಜನ ಉಂಟು. ಇಡೀ ಸುತ್ತ ಒಂಜಿ ಬರ್ತದೆ ಎರ್ಲೆನ್ ತೂಪಣೆ ನಾನು ಮೆಲ್ಲಾನೆ ಪೋಪುನೆ. ಕಂಡದ ಪುಡಿ ಗೊತ್ತಿ ಅಡೆ ಅಡ್ಡ ಬುಡಿ ಒಂದೊಂದು ವಾ ಮರತಾಪನ ಕಾಯಿ ಮಾಡ್ಬೋದು ಅಮ್ಮೇರೆ ಎಂದು ಗೊತ್ತ ವಾ ಮರತಾಪನ ಕಾಯಿ. ನಿಗಲ್ ನಿಗಲ್ ಫ್ರೆಂಡ್ಸಾ ನೋಡಿ. ಇಂದು ಬಾರಿ ವಿಶೇಷದಾದ ಬಣ್ಣ 88, 85, 79 ಕಂಬಳ. ನನ್ನ ದುಂಬುಲ ದುಂಬುಲ ಆಂದು ಒಂದು ನೆಗ ಸಾಕ್ಷಿ ಇದಾದ ಬಣ್ಣ ಕಂಬಳ ಅಡಿತ್ತೆ. ಮುರಾಣಿಯರಿ ಮುಖೇಶ್ ಬಾತಿರಿ ಎಲ್ಲಿಯ ಬಾಲೆ. ಇತ್ತೆ ಶನಿವಾರ ಶನಿವಾರ ಏನು ಶಾಲೆ ಓಪನ್ ಪೂರ ಪಂತೇರೆ. ಇತ್ತೆ ಎರಡು ಜನ ಅಜ್ಜಿಯನ್ನ ಗೊತ್ತಿದ್ದಾರೆ ಅಂಕ್. ನಮಸ್ಕಾರ, ಬುಧರೇನಾ? ಇದರ ಮೈಲಪ್ಪ ಗೌಡ್ರು. ಮೈರಪೋಟ್ ಹೊಲ್ತು. ಮೈಲಪ್ಪ ಗೌಡ್ರು. ಮಾಯಿಲಪ್ಪ ಗೌಡ್ರು ಹೊಲ್ತು. ಕಡಬ. ಕಡಬ ದಾನೆ ಬತ್ತನೆ? ಕಂಬಳ ಹೂವಾರ. ಕಂಬಳದ ಯಾರ ಎಂಚ ಉಂಟು? ತೊಂದರೆ ಪಣಿ ಬರ್ಸೋದು ನಾನು ಚಿಂತೆ. ವರ್ಷ ಅಂಚಿಂಜಾಣ ಎಂಜಿನ ಓವು ಇರೇನ ಖುಷೀತ ಎರು? ಹೂವು ಅನ್ಕೊಂಡೆ. ಓವು ಓವು? ಬಳ್ಳದ ಒಟ್ಟು ಬರ್ಪುಣ. ಹಾ. ಅವು ಬುಧಾರ ಗೊತ್ತಿದ್ದೆ. ಉದಾರ ಗೊತ್ತಿಜ? ಎಂಚುಂಡು ಎರುಕುಲು ಎಂಚುಂಡು? ಎರುಕುಲು ತೊಂದರೆ ಅದಿ. ಹಾ. ಎಂಚ ಎಂಚ? ಎಂಚೋ ಗಟ್ಟಿ ಎರುಗಳು ಫಾರ್ಲ ಎಡ್ಡೆ ಬಾಬು. ವಾರಲ ಎಡ್ಡೆ ಓಪನ ಇದು ಇರಿಗೆ ತೋಷ. 88. 88. 88 ಅಂಡಲ ಕಂಬಳದ ಬಗ್ಗೆ ಪ್ರೀತಿ ಜಾಸ್ತಿ. ಆತಿ ದುಡ್ಡು ಬತ್ತೋಯ್ತು ಅಂತಂದಲ್ಲ. ದುಂಬು ಬತ್ತಂತಾರ ಓಯ್ ಓಡೆ ಮತ್ತೆ ಕಂಬಳ ಬರ್ತದೆ. ಈಗ ಕೆಲವು ಅಂಚಿ ಇಂಕಲ ಅಂಚು ಉಂಡು. ಅಂದ. ಅಂತ ಅಂಚಿಲ ಹೋಗಿ. ಅಂಚಿ ಒಂಜಿ. ಒಂಜಿ ಕಾರ್ಕಳ. ಕಾರ್ಕಳದಂಚಿ ಏರ್ನ ಹೋದಾರು? ಮಾಂಕೋಡ ಒಲ್ಪದಾರು? ಏನು ಒಳ. ಒಳಲ. ಹಾ, ಎಂಚ ಉಂಟು ಕಂಬಳ? ಕಮಲ ಬಾರಿ ಖುಷಿ. ಖುಷಿ ಉಂಟಾ? ಎಂಚ ಖುಷಿ ಉಂಟು ಎಂಚ? ತೀಯರ್ಲ ಖುಷಿ, ಮಾತಾ ಎರ್ಲೆರ್ಲ ಖುಷಿ, ಪೂರ ವ್ಯಾಸ್ತೆಲ ಖುಷಿ. ಇತ್ತೆ ದುಂಬುದ ಕಂಬಳಾಗ್ಲ ಇತ್ತೆದ ಕಂಬಳಾಗ್ಲ ವ್ಯತ್ಯಾಸ ಆಯ್ತಾ? ದುಂಬುತ ಕಂಬಳ ಇತ್ತೆ ಜಾಸ್ತಿ ಎಡ್ಡೆ. ಕ್ರಮಣೆ ಬಾರಿ ಪರ್ಲು. ಅಂದ ದುಂಬುದ. ದುಂಬುದ ಎಂಚಾನ ದುಂಬುದ ವ್ಯವಸ್ಥೆ ಸರಿ ಇಜ್ಜಿ. ಅಂದು ಅವು ವ್ಯವಸ್ಥೆ ಸರಿ ಉಂಟು. ಕಂಡ ಮಾತ ಇಪ್ಪುನಗ ಕಂಡೋ ಇಪ್ಪುನಗ ಅಟ್ಟು ಕಂಬಳ. ಅವೊಂದು ನಮೂನೆ ಬೇತೆ, ಇಂದೊಂದು ನಮೂನೆ ಬೇತೆ. ಅವು ಪಂಡ. ಓವು ಎಡ್ಡೆ ಆಪಿದ್ದು? ಆ ಕಂಬಳದ ಎರ್ಲು ಇಂಚನೆ ಆಡತ್ತು ಬಿಡ್ತು ಬಿಡಪ್ಪುಣ. ಆತೆ. ಇತ್ತೆ ಇತ್ತೆದ? ಇತ್ತೆ ಕಮಲ ಎರು ಸಾಂಕುದು, ಎರು ಸಾಂಕುದು, ಎರು ಸಾಂಕುದು. ಎಡ್ಡೆ ಎಡ್ಡೆ ಶ್ರೀಮಂತರು ಎರು ಸಾಂಕುದು ಕಮಲ. ಅದ. ಇತ್ತೆ ದುಂಬುದಾಲೆ ಕಂಡ. ಎಡ್ಡೆ ದುಡ್ಡು ಎಡ್ಡೆ ದುಡ್ಡು ಬಡ ಸಾಂಗ್ ಬೇರೆ ಜನ ಉಂಟು. ನಮಸ್ಕಾರ, ಇರುವುದರ ಇಂದಿನ ಪ್ರಕೃತಿ ವಿರುದ್ಧವಾದ ನಮ್ಮ ಬೋರಾಬಿಗೆ ನಮ್ಮ ಎಲ್ಲಿ ಪುನಗಲ ನದಿ ಬರ್ತೊಂದಿದ್ದಾರೆ. ನದಿ ಬರ್ತಾರೆ. ಎಂಚ ಆಪುಂಡು ಕಂಬಳ? ಬರ್ಪುನಂಚಿನ ಗಾಡಿ ಪ್ರಕೃತಿ ಕೂರ್ನೆಂಚಿನ ಉಡುಗೊರೆ ಇನ್ನೊಂದು ಬಣ್ಣ ನಮ್ಮ ಉಸಿರಾಡಂಚಿನ ಗಾಳಿ ಪರಪುರಂಚಿನ ಈ ದುರಿತ ನೀರು ಜೋರು ಬಾಜಿಲ್ಲ. ಪರಪುರ ನೀರು ಪರ್ನ ದೋಷ ಬರ್ನೆ ನಮ್ಮ ಕೇಂದ್ರ. ಹಾ, ಏತ್ ಇರಗಿತ್ತ ಪ್ರಾಯ ಆಯ್ತು? ಜನಗಳಿಗೆ ತೋಟ ಪೂರಿಸಲಾದ ನೀರು, ಪರ್ರ ಪೂರಿಸಲಾದ. 85. ಸಮುದ್ರ ಸೇರಿದ ಬಿರ ಆವಿಯಾದ ಬಿರ ಸಿಹಿ ನೀರು ಕೊರಗುನಂಚಿನ ಈ ಪ್ರಕೃತಿ ನಿಯಮ. ಇಡೀ ಸುತ್ತ ಒಂಜಿ ಬರ್ತದೆ ಎರ್ಲೆನ್ ತೂಪಣೆ ನಾನು ಮೆಲ್ಲಾನೆ ಪೋಪುನೆ. ಮಜು ರಿಕ್ಷಾ ಕೊಡ್ತಾರೆ. ದುಂಬು ಸುಳ್ಳು ಮಣ್ಣು ನೀರೇ ಕೊಡ್ತಿ. ಲಡ್ಡು ಜೋಡಿ ಎರ್ಲು ಇತ್ತ ನಮ್ಮಡ. ಅಂಡ ದಿಂಜ ಗಿಡಪ್ಪನ ಹೊತ್ತು ಬೊಲ್ಪುಡ್ದು ಕತ್ತಲ ಮುಟ್ಟ ಸ್ವಾಮಿ ಅಡತ್ತೇನೆ. ಅಳತು ಹುಡುದು. ಅಡತ್ತು ಬಿಡ್ತತ್ತೆ ಇಂಚ ಗೋಲಾಂಡ ಮುಟ್ಟ. ನಾವು ಬೈಲಿ ನಿಂತೆ, ನಾವು ಓಡಾಡ ದೂರ ದೂರ ಆಂಡ. ಅಂದ್ರೆ ಅಂತ ದೂರ ಹೋಗುದು. ಅಡಪ್ಪನ ಅಡಪ್ಪನ ಮಾತ್ರ ಅದೇ ದಿನ ಸ್ವಲ್ಪ ಮಧ್ಯಾಹ್ನ ಅರ್ಧ ಗಂಟೆ ಕೊಡ್ದು ಬಯ್ಯ ಕೊರ್ದು ಅಡಪ್ಪ ಬಯ್ಯ ಅಂತ ಸತ್ಯ. ಸರಿ ಸರಿ. ನಿಮ್ದಲ್ಲ ಎಂಕುಲು ಲಾಭ ಬರುತ್ತೆ ಪಂಡ ನಮ್ಗೆ ಅರ್ಧ ಗಂಟೆ ಬಿಡ್ತಾನೆ ಮನಿ ಮೇಪಂಡು ಗಡ್ಡು ಉಂಟು ಈಗ ಬಯ್ಯ ಮುಟ್ಟ ಕಟ್ತದೆ. ಇದೇ ಕರ್ನ ಬಿಡುವುದು ವಿಟ್ಲ ಚರ್ಚೆ ಉಂಡತೆ. ಅಂದು. ಇಂದು ಬಸವ ಬಸವಗುಡಿ ಇಂದು ಉಂಡತೆ. ಅಂದ ಅಂದ ಅಂದು ಅಂದು. ಆಡೆ ರಡ್ಡು ವರ್ಷಡು ಆಡೆ ಎಡ್ಲು ಆಡಪಡ್ಡೆ ಇಲ್ಲ. ಅಂಚನೆ ಸ್ಟಾರ್ಟಿನಲ್ಲಿ ಇಡೀ ದಿನ ಆಡ್ತದೆ. ಅರ್ಧ ಗಂಟೆ ಮಧ್ಯಾಹ್ನ ಬಿಟ್ಟು ಇವೆಲ್ಲ ಸುಳ್ಳು ಇತ್ತೆ ಸುಳ್ಳುಗಳ ಇದ್ದೆ ಅಂಚನೆ ದುಂಬು ಅಂದು ಅಷ್ಟೇ ಆಯ್ತು ಹಂಗಾಗಿ ಮಣ್ಣು ಈಟ್ ಕೂಡ ಉಳ್ಪುಣ ತರ ಹೋಗ್ಪುಣ ಅಡಪ್ಪಿಯಾರ್ಮಿ ಇತ್ತೆ ಇತ್ತೆದ ಜೋಕ್ಲೆಂಚ ಕಂಡದ ಪುಡಿ ಹೋಗಲಾಗಿ ಗೊತ್ತಿಜ್ಜಿ ಕಡೆ ಅರ್ಥ ಬುಡಿ ಒಂಡಂದು ವಾ ಮರತ ಕಾಯಿ ಮಾಡ್ಬೋದು ಓ ಅರಿತ ಮುಡಿ ಮಂಡದ ಅರಿತ ಮುಡಿನ ಕಾಯಿ ನಿನ್ನೀರ ಕಾಯಿ ಹಾ ಎಂಕಲ್ಲ ದನಿಕುಲ್ಲ ಮಗಲ ಕುಡ್ಲಾಡಿತ್ತೇವೆ ಅಮ್ಮೇರೆ ಎಂದು ಉಸ್ತ ವಾ ಮರತ ಕಾಯಿ ಈ ಅರ್ಥ ಮುಡಿಯಾ ಹಾ ಇಂತ ಮಲ್ಲೆ ಅರ್ಥ ಮುಡಿ ಸೂತಾರ ಇದು ಆತ ನಲ್ವತ್ತೆರಡು ಸೇರಿ ಆತ ಸೋಕಾವಡು 42 ಸೇರಿ ಅರಿ ಆತ ಮುಡಿ ಸೋಕಾವಡು ಬೊಲ್ಲಿವಾಟ ಕೇಂದ್ರಿಗೆ ನೀರು ಗೊತ್ತಿದ್ದಂಗೆ ಬೊಲ್ಲಿವಾಟ ಕೇಂದ್ರಿಗೆ ನಿನ್ನೆ ತೊಟ್ಟು ಹೋಲುಂಡುಂದ ಆತ ಆತ ಬರ್ಲಾವಡು ಮುಡಿ ಎಂಕು ಟೆಂಪಲ್ ಬೊಲ್ಲಿವಾಟದ ಆತ ಬರ್ಲಾವಡು ಮುಡಿ ಓಕೆ ಹಾ ಹಾ ನೋಡಿ ಇಂದು ಭಾರಿ ವಿಶೇಷದಾದ ಬಣ್ಣ 88 85 79 ಪೂರಲ್ಲ ಹಾ, ಎಂಚ, ಎಂಚ? ನಿಗಲ್ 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 ಫ್ರೆಂಡ್ಸಾ ಬಾವೆ ಇಲ್ಲ ಮಗಲೇ ನಿಮ್ದೆ ಆ ಎಡಮ ಸಾಲದ ಬಿರಿಕೆ ಇದು ಕಂಬಳ ಒಲ್ಪಾಡ್ದ ಬೈದಿನ ಎಂಚ ಬೈದಿನ ಇಂಥ ಇತಿಹಾಸದಾದ ಆತ್ಮೀಯವಾದ ಸ್ವಾಗತ ಕಂಬಳದ ಇತಿಹಾಸ ಹಿಡಿದು ಇನಿ ಮುಟ್ಟ ಕಂಬಳ ಇನ್ನಕಲ್ಲ ಪಾತ್ರದಾದ ಅಂದ್ರೆ ನಿಗ್ಲೆ ತೊಜ್ಪೋ ನಂಚಿತ್ನ ಒಂದು ಎಲ್ಲಿಯ ಪ್ರಯತ್ನ ಗೌತಮ್ ಶೆಟ್ಟಿ ನಟು ದಾಮೋದರದೊಂದಲೇ ಸುದ್ದಿ ನ್ಯೂಸ್ ಉಪ್ಪಿನಂಗಡಿ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ನವರತನ್ ಎಲೆಕ್ಟ್ರಿಕಲ್ ಅಂಡ್ ಪ್ಲಂಬಿಂಗ್, 25 ವರ್ಷಗಳಿಂದ ನಂಬಿಕೆ, ಗುಣಮಟ್ಟದೊಂದಿಗೆ ವಿಶ್ವಾಸಾರ್ಹ ಸೇವೆ. ಒಂದೇ ಸೂರಿನಡಿ ಅತ್ಯಂತ ಕಡಿಮೆ ಬೆಲೆಗೆ ಗುಣಮಟ್ಟದ ವಸ್ತುಗಳು. Electronics, plumbing, hardware, home appliances, sanitary, LED lights. Navratan electrical and plumbing, Sachin ಟ್ರೇಡರ್ಸ್ನ ಮುಂಭಾಗ, ಮುಖ್ಯ ರಸ್ತೆ, ದರ್ಬೆ, ಪುತ್ತೂರು. ಸಂಪರ್ಕಿಸಿ 9003814451, 9945521951, 9901784651.